ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮುಂಬೈ ಖನ್ಸೋಲಿಯ ಸಂತೋಷಿ ಮಾತಾ ದೇವಾಲಯ ಟ್ರಸ್ಟ್ನ ವತಿಯಿಂದ ಶ್ರೀ ಮೂಕಾಂಬಿಕಾ ದೇವಾಲಯದಲ್ಲಿ ನಡೆದ 47ನೇ ವರ್ಷದ ನವರಾತ್ರಿ ಉತ್ಸವ ಸೆಪ್ಟೆಂಬರ್ 29ರಿಂದ ಅಕ್ಟೋಬರ್ 8ರವರೆಗೆ ಶ್ರೀದೇವಿಗೆ ವಿಶೇಷ ಪೂಜೆ ನೆರವೇರಿತು. ದೇವಾಲಯದ ತಂತ್ರಿಗಳಾದ ವಿದ್ವಾನ್ ರಾಮಚಂದ್ರ ಬಾಯರ್ ಹಾಗೂ ಪ್ರಧಾನ ಅರ್ಚಕರಾದ ಗುರುಪ್ರಸಾದ್ ವಿ ಭಟ್ ಪೌರೋಹಿತ್ಯದಲ್ಲಿ ವಿಜೃಂಭಣೆಯಿಂದ ನಡೆಯಿತು. ಶ್ರೀದೇವಿಗೆ ವಿಶೇಷ ಪೂಜೆ, ಭಜನೆ, ಯಕ್ಷಗಾನ ತಾಳಮದ್ದಲೆ ಹಾಗೂ ಪ್ರಜಾಪಿತ ಬ್ರಹ್ಮಕುಮಾರಿ ಈಶ್ವರೀಯ ವಿಶ್ವವಿದ್ಯಾಲಯದ ಶೀಲಾದೀದಿ ಇವರಿಂದ ಭಕ್ತಿ ಪ್ರವಚನ ನಡೆಯಿತು. ಶ್ರೀ ಕ್ಷೇತ್ರದ ಮೂಕಾಂಬಿಕಾ ತಾಯಿ ನಂಬಿ ಬಂದ ಭಕ್ತರಿಗೆ ಸದಾ ಅಭಯವನ್ನ ನೀಡುವ ತಾಯಿಯಾಗಿದ್ದಾಳೆ. ಶ್ರೀ ಮೂಕಾಂಬಿಕಾ ದೇವಾಲಯ ಮಹಾರಾಷ್ಟ್ರದಲ್ಲೇ ಪ್ರಸಿದ್ಧಿ ಪಡೆದ ಕ್ಷೇತ್ರವಾಗಿದೆ. ಸದಾ ಸಮಾಜ ಸೇವೆ ಮಾಡುತ್ತಾ ಬಂದಿರುವ ಅಣ್ಣಿ ಸಿ ಶೆಟ್ಟಿ ಈ ಮೂಕಾಂಬಿಕಾ ದೇವಾಲಯದ ಧರ್ಮದರ್ಶಿಯಾಗಿದ್ದಾರೆ. ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಳಿ, ಶ್ರೀ ಮೂಕಾಂಬಿಕಾ ಧರ್ಮಶಾಸ್ತ್ರ ಸೇವಾ ಸಂಸ್ಥೆ, ಉಪಸಮಿತಿ ಹಾಗೂ ಮಹಿಳಾ ವಿಭಾಗದವರು ಈ ಕ್ಷೇತ್ರಕ್ಕೆ ಸದಾ ಹಗಲಿರುಳು ಶ್ರಮಿಸುವ ಸಂಸ್ಥೆಯಾಗಿದೆ. ಈ ಕ್ಷೇತ್ರದ ಉಪಾಧ್ಯಕ್ಷ ಜಗದೀಶ್ ಶೆಟ್ಟಿ ನಂದಿಕೂರ್, ಕೆಎಂ ಶೆಟ್ಟಿ ಗೌರವ ಪ್ರಧಾನ ಕಾರ್ಯದರ್ಶಿ, ಶ್ರೀ ಸುರೇಶ್ ಎಸ್ ಕೋಟ್ಯಾನ್ ಸಹ ಕಾರ್ಯದರ್ಶಿ, ಭಾಸ್ಕರ್ ಶೆಟ್ಟಿ ತಾಳಿಪಾಡಿಗುತ್ತು ಗೌರವ ಪ್ರಧಾನ ಕೋಶಾಧಿಕಾರಿ, ಶೇಖರ್ ವಿ ದೇವಾಡಿಗ ಸಹ ಕೋಶಾಧಿಕಾರಿ, ಚಂದ್ರಹಾಸ್ ಪಿ ಶೆಟ್ಟಿ ದೆಪ್ಪುಣಿಗುತ್ತು, ಸದಸ್ಯರುಗಳಾದ ರಘು ಆರ್ ಕೋಟ್ಯ, ಕುಟ್ಟಿ ಎ ಕುಂದರ್, ಸುಧಾಕರ್ ಸಿ ಪೂಜಾರಿ, ಶಂಕರ್ ಮೊಯ್ಲಿ, ವಿಶ್ವನಾಥ್ ಎಸ್ ಶೆಟ್ಟಿ, ಅಣ್ಣು ಎಂ ಶೆಟ್ಟಿ, ಶ್ರೀಧರ್ ಬಿ ಪೂಜಾರಿ, ಮಹಾಬಲ ಟಿ ಶೆಟ್ಟಿ, ಹರೀಶ್ ಶೆಟ್ಟಿ ಪಡುಬಿದ್ರಿ, ಹರೀಶ್ ಶೆಟ್ಟಿ ಕುರ್ಕಾಲ್, ಶಕುಂತಲಾ ಎಸ್ ಶೆಟ್ಟಿ ಹಾಗೂ ಸರ್ವ ಸದಸ್ಯರು ಉಪಸ್ಥಿತರಿದ್ದರು. ಈ ಕ್ಷೇತ್ರ ಇನ್ನಷ್ಟು ಬೆಳಗಲಿ ಅನ್ನೋದೇ ನಮ್ಮ ಟಿವಿ ಹಾರೈಕೆ.
प्यारी प्यारी बहनों, आज का ये नवरात्रि का दिन हरी साड़ी का कलर है। हरा हरा करने वाली, हमेशा हमारे मन को हरा भरा रखने वाली हरियाली हमारी प्यारी जगदम्बा मैया, मूकांबिका मैया कितनी न प्यारी है। उस माँ को हमारा सिर्फ दिव्य प्यार चाहिए, हमारे से उसको सच्चाई चाहिए, हमारे से बुराइयों को नाश कर उसे गुण चाहिए। और सचमुच आज के वर्तमान जीवन के अंदर देवी माँ यानी पराशक्ति, परमात्मा शक्ति है माँ के रूप में। इसलिए भारत देश में माँ और पिता दोनों का गायन है। परमात्मा को कहते हैं त्वमेव माताश्च पिता त्वमेव, त्वमेव बंधु सखा त्वमेव। को उपवास करना है, अपने अंदर की जो दुख दर्द की बातें हैं उनको भुला देना है। जो कुछ पीछे हो गया उसको फुल स्टॉप, नया उमंग, नया उत्साह, नए जीवन की प्रार्थना और प्रोत्साहन धारण करना है। मेरे प्यारे भाइयों और बहनों,
ಕ್ಷೇತ್ರದ ಶ್ರೀ ಮೂಕಾಂಬಿಕೆ ದೇವಿನ ನೇನರಿಕೆ ಮಲ್ತೊಂದು ಅಂಚನೆ ಪರಿವಾರದ ಎದುರಿಗೆ ಪಾದ ಬತ್ತೊಂದು ಇನ್ನು ನವರಾತ್ರಿದ ವಿಷಯಡಿಂಜಿ ಎರಡ್ಡು ಪಾತೆರ ಮೂಕಾಂಬಿಕೆ ದೇವಸ್ಥಾನದ ಎಂಕಲ್ನ ಅಧ್ಯಕ್ಷರು ಧರ್ಮದರ್ಶಿ ಅಂಡಿ ಶೆಟ್ಟಿನ ನೇತೃತ್ವಡು ಶ್ರೀ ಮೂಕಾಂಬಿಕೆ ದೇವಸ್ಥಾನದ ಪ್ರತಿ ಒಂದು ವಿಷಯವುಳ್ಳ ಜೀರ್ಣೋದ್ಧಾರದ ಅಂಚನೆ ಇಂಪ್ರೂವ್ಮೆಂಟ್ದ ವಿಷಯಡು ಪಂಡ ಇನಿ ಮಹಾರಾಷ್ಟ್ರಡು ಮಸ್ತ್ ದೇವಿ ಲಕ್ಷ್ಮೀ ದೇವಸ್ಥಾನ ಮಸ್ತ್ ಉಂಡು ಅವೇ ಸಾಲಿಗೆ ಇನಿ ಮೂಕಾಂಬಿಕೆ ದೇವಸ್ಥಾನದ ಪುದರ್ ಬರ್ಪುಂಡು ಬಂಡ ಒಂಜಿ ಭಕ್ತಿಯರ್ ಪಂತಿನ ಒಂಜಿ ನೆನಪು ಮಹಾರಾಷ್ಟ್ರಡು ಕೋಲ್ಹಾಪುರಡು ಮಹಾಲಕ್ಷ್ಮಿ ಅಂಚನೆ ಬೊಂಬಾಯಿಡು ಮಹಾಲಕ್ಷ್ಮಿ ತುಳಜಾಭವಾನಿ ಅಂಚನೆ ವಜ್ರೇಶ್ವರಿ ಒಂದೇ ಸಳ್ಳ ನಿಗಲ ಮೂಕಾಂಬಿಕೆ ದೇವಸ್ಥಾನದ ಪುದರ್ ಇನಿ ಬರ್ಪುಂಡು ಬಂಡ ಅವು ಕಾರಣ ಬಂಡಾಗ ಮುಲ್ತ ಆಡಳಿತ ದಕ್ಷ ಆಡಳಿತ ಮ್ಯಾನೇಜ್ಮೆಂಟ್ ಅಂಚನೆ ದಿನನಿತ್ಯದ ತ್ರಿಕಾಲ ಪೂಜೆಡು ಆ ಶಕ್ತಿ ಹೆಚ್ಚು ಪಂಪಿನ ಕ್ಷೇತ್ರದ ಒಂಜಿ ಪಾತ್ರ ಅವೇ ಪ್ರಕಾರ ಹೂವಾಣ್ಲ ಕ್ಷೇತ್ರ ಹೆಚ್ಚು ಪೂಜೆದ ಒಟ್ಟಿಗೂ ಎಂಚ ಉದಾರ ಪಂಡ ಅಲ್ಪ ಅನ್ನದಾನ ಪಂಡ ಅವಲ ಒಂಜಿ ಮಹಾಪ್ರಸಾದ ಮಹಾಪೂಜೆದ ಲೆಕ್ಕನೆ ಅಂಚನೆ ಮೂಲು ವಿದ್ಯಾದಾನಗುಲ ಆಡಳಿತ ಮ್ಯಾನೇಜ್ಮೆಂಟ್ ವಿದ್ಯಾದಾನಗುಲ ಭಾರಿ ಪ್ರೋತ್ಸಾಹ ಕೊರೊಂದುಂಡು ಇಂಚನೆ ಮೂಲು ನವರಾತ್ರಿ ಉತ್ಸವ ಅಂಚನೆ ಒರಂಬದಿಂತ ನವರಾತ್ರಿ ಉತ್ಸವ ಭಾರಿ ಗೌಜುಡು ಆಡಂಬರದಂತೆ ದೇವಿಗೆ ಬೊಡಾಪಿನ ವಿಧಿಪೂರ್ವಕವಾದ ಪೂಜೆ ಪುರಸ್ಕಾರ ಮಲ್ತದು ಅಂಚನೆ ವರ್ಷದ 5 ದಿನದ ಉತ್ಸವ ಅವೇ ಉದೇ ತರತನೆ ರಾತ್ರಿ ಪಗೆಲ್ಡು ಪಂಡ ಮಧ್ಯಾಹ್ನ ರಾತ್ರಿ ಅನ್ನದಾನಗೂ ಎಂಕಲ್ನ ಅಧ್ಯಕ್ಷರನ್ನ ಒಂಜಮನ್ನಾಗ ಅನ್ನದಾನಗೂ ಭಾರಿ ಪ್ರಾಮುಖ್ಯತೆ ಮೂಲು ಪೂಜೆದ ಒಟ್ಟಿಗೂ ಆ ಪ್ರಕಾರಡು ದಿನ ಮೂಲು ಬರ್ಪಿನ ಭಕ್ತರನ ಸಂಖ್ಯೆಲ್ಲ ಹೆಚ್ಚಾವೊಂದುಂಡು ಅವೇ ಪ್ರಕಾರ ವಿಧ ಕಾರಣಗ ಅಯ್ಯಪ್ಪ ಸ್ವಾಮಿನ ಮೂಲ ಮಾಲಾಧಾರಣೆ ಮಲ್ತದು ಆ 42 ಮದಿಂತ ಮೂಲ್ಪು ವ್ರತಪದ ಸ್ವಾಮಿನಕರು ಮೂಲೆ ಅಕಲ್ನ ಬಿಡಾರ ಮಲ್ತದು ಆನಿ ಮಹಾಪೂಜೆ ಮಹಾಪೂಜೆ ಮಲ್ತದು ಆ ಟೈಮುಡ್ಲ ಒಂಜಿ 5,000 ಜನ ಭಕ್ತರಿಗೆ ಅನ್ನ ಪ್ರಸಾದ ಮಲ್ತದು ಶಬರಿಮಲೆ ಆತೇನು ಪೊರ್ಲುಡು ಮಲ್ತೊಂದುಲ್ಲ ಇಂಚನೆ ಈ ದೇವಸ್ಥಾನಡು ದಿನ ಧಾರ್ಮಿಕ ಕೆಲಸ ಅವತ್ತಂದ ಯಕ್ಷಗಾನ ಬಯಲಾಟ ವರ್ಷಗೊಂಜಿ 10 ಹೆಲ್ಪ ಬಯಲಾಟ ಆದು ಪಬ್ಲಿಕ್ಗೆ ಆ ಪ್ರೊತ್ತುಗುಲ ಕೆಲವು ಬಯಲಾಟದ ನಟುಡು ಅನ್ನದಾನ ಆಪುಂಡು ಇಂಚನೆ ನಾನಾತು ಆ ದೇವಿ ಎಂಕಲಿಗೆ ಸೇವೆ ಮಲ್ಪುನಂಚಿನ ಭಾಗ್ಯ ಕೊರಡು ಮಾತ ಭಕ್ತರಿಗೆ ಬರ್ಪಿನ ಕಲಿಗೆ ಪೊರ್ಲುದ ಸವಲತ್ತು ಒದಗದು ದಿನ ಕ್ಷೇತ್ರ ಅಭಿಪ್ರಾಯದ ಆ ದೇವಿನ ಕ್ಷೇತ್ರ ಬೆಳಗಡೆ ಬಂದು ಎಂಗುಲು ಪೊರ್ಲುಡು ಮಾತ ಆಡಳಿತ ಮೇಲ್ದಗುಲು ಕೈ ಮುಗಿದು ನಟುಂಡು.
ഭജനം ചെയ്താൽ ചോദിച്ച വരം നൽകിടും ദേവി ചോദിച്ച. ഇനി ഈ ലേസരെങ്കിൽ ഉണ്ടെന്നാണ്ട ഈ കലക്ക് పోషకరైన కళాభిమానులైన మస్త ಹಿರಿಯರಕ್ಕಳು ದಾನಿಲು ಹುಡುಗಿ ದಾನಿಲು ಮಾತ್ರ ಒಟ್ಟಾಕಿರು ರೈದೀರಕ್ಕಳು ಈ ವೇದಿಕೆಗೆ ಹೊರಡ್ಕೊಂಡಾಕಳಿಗೆ ಏನೊಂದಿಲ್ಲ ಧರ್ಮದರ್ಶಿಲಾಯಂಚಿನ ಶ್ರೀ ಅಣ್ಣಿ ಶ್ರೀ ಶೆಟ್ಟಿ ಮೂಕಾಂಬಿಕಾ ಮಂದಿರ ಗನ್ಸೋಲಿ ದೈದೀದ್ ಹಿರಿಯರಕ್ಕಳು ಗೌರವಪೂರ್ವಕವಾಗಿ ವಿನಂತಿ ಮತ್ತೊಂದಿಲ್ಲ ವೇದಿಕೆ ನಿಂಪಲೆ ಜಗದೀಶ್ ಶೆಟ್ಟಿ ನಂದಿಕೂರು ಕಾರ್ಯಾಧ್ಯಕ್ಷರು ಬಂಟರ ಸಂಘ ನವಿ ಮುಂಬೈ. ಈ ಮಂಡಲದ ಮಾತ ಬಂಟ ಮಹಿಳೆಯರು ಕಾರ್ಕಳದ ನಮ್ಮನ ಮುಂಬೈ ಬಂದಿನಿ ಕರ್ಮಭೂಮಿಗೆ ಬರ್ತದ ಬೇತೆ ಬೇತೆ ಜಾಗಡ ಈ ತಾಳ ಮದ್ದದೊಂಜಿ ಕಾರ್ಯಕ್ರಮ ದೀದುಲ್ಲೇರಿ ಐಟಿನಿ ಎಡ್ಡ ದಿನ ಶುಕ್ರವಾರ ಬಾರಿ ಪೊರ್ಲದ ದಿನ ಅಪ್ಪನ ದಿನ ಇನಿ ನವನ ಕ್ಷೇತ್ರಡು ತಾಳ ಮದ್ಲೇನ ತುಳುನಾಡ ಬಲೇಂದ್ರ ಪಂಪಿನ ತಾಳ ಮದ್ಲೇನಿ ಮುಲ್ಪ ಕಾರ್ಯಕ್ರಮ ದೀದುಲ್ಲೇರು ಅನಂತ ಶಯನ ಕಾರ್ಕಳ ಪಂಡ ಪ್ರಧಾನ ಮಟ್ಟಿಗೆ ಕಾರ್ಕಳ ತಾಲೂಕು ಮಾತಿರ್ದು ಪುರಾತನ ಮಂದಿರ ದೇವಸ್ಥಾನ ಪನ್ನಗ ಅನಂತ ಶಯನ ಪದ್ಮನಾಭ ಅನಂತ ಪದ್ಮನಾಭ ದೇವರು ಆರು ಮಲ್ಲ ಮೂರ್ತಿ ಭರತ ಕೈದು ಆ ಕರೆತಡಿಗೆ ದಿದ್ದು ಭಕ್ತರಿಂದ ತುದು ಕೆತ್ತದ ಆಚರಣೆ ಕೊರತೆಂಚಿನ ದೇವಸ್ಥಾನ ಪನ್ನಗ ಅನಂತ ಶಯನ ಆ ಅಲ್ಪದ ಆ ದೇವರನ್ನ ಆಶೀರ್ವಾದ ಪತ್ತೊಂದು ಈ ಕರ್ಮಭೂಮಿ ಬರ್ತದೆ ಮುಲ್ಪ ಈ ಕಲೆದ ಪ್ರಸ್ತುತ ಮಲ್ಪಡೆ ನಿಮ್ಮೆಲ್ಲ ಉದ್ದೇಶಗಳು ಬೈದೇರು ದಯ ಬಂದಾಗ ಪರಮಾತ್ಮನ ಆರಾಧನೆ ಒಂದು ಮಲ್ಲ ಆರಾಧನೆ ಪಟ್ಟದ ಈ ಕಲಾ ಆರಾಧನೆ ಈ ಕಲಾರಾಧನೆಯಿಂದ ಬಾರಿ ಮಲ್ಲ ಒಂದು ಸೇವೆ ದೇವರಿಗೆ ಅರ್ಪಣೆ ಮಾಡೋದು ದಯ ಬಂದಾಗ ಮನುಷ್ಯಗೆ ಬಡವನಂದ ಆ ನೃತ್ಯನಂದ ಬಡ ತಂಪಾಡ ಸಾಧ್ಯ ಉಂಟು ಆಂಡ ಅವ್ರು ಪಂಜಿದ ಬಡ ಒಂದು ಹಾಕು ಗೊಕ್ಕೊಂಜಿ ಮನಸ್ಥ ಬಡ ಒಂದು ಮನುಷ್ಯ ಉಂಟು ಈ ಮನಸ್ಥ ಬಡವನ್ನು ನಮ್ಮ ಆ ಮನಸ್ಸಿಗೆ ಅಂಚಿನ ಒಂದು ಮನೋರಂಜನೆ ಕಾರ್ಯಕ್ರಮ ಐಟಿ ಎಡ್ಡ ಸುದ್ದಿಯನ್ನು ಎಡ್ಡ ವಿಚಾರನ ವಿನಿಮಯ ನಮ್ಮ ಕೇಂದ್ರ ಐಟಿ ನಂದು ಮಸ್ತ್ ತೆರೆಯೋದು ಅಂಚನೆ ಅದು ನಲ್ಲ ವಿದ್ಯಾರ್ಥಿ ದಯಪಂದಾಗ ಪೌರಾಣಿಕ ತಾಣ ಮದ್ದನ್ನು ಎಡ್ಡ ರೀತಿ ದಯದಿಂದ ಪ್ರತಿ ಒಂದು ತೆನ್ಕೊತಿದ್ದ ಹೆಚ್ಚಿನ ಅಂಶ ಬಡಗುತ್ತಿದ್ದ ಮಾತ ತಾಳ ಮದ್ಲೆ ಯಕ್ಷಗಾನ ಕೊಂಬೈಡ್ ಪ್ರತಿ ಒಂದು 16 ತಿಂಗಳು 1 ತಿಂಗಳು ಅಜಕಾರ ಬಾಲಕೃಷ್ಣ ಸೆಟ್ಟಿನ ಆ ಯಕ್ಷಗಾನ ತಾಳ ಮದ್ಲೆ ಮುಲ್ಪ ನಡ್ತೊಂದೇ ಉಂಟು ಅಂಚನೆ ಈ ಪ್ರತಿ ಕಾರ್ಕಳ ಬಂಡಾರದ ಮುಟ್ಟದವರು ಆ ರಜಕಾರದಾರೆ ಕಾರ್ಲ ಬರೀಟೆ ಸೇರಲು ಅಂಜನಾಗ ಇಂಥ ಈ ಒಂದು ತಾಳ ಮದ್ದದ ಮಾತ ಕಲಾವಿದರಿಗೆ ಅಂಜನೆ ಹಿಮ್ಮೇಲ ಮುಮ್ಮೇಲದ ಮಾತ ಕಲಾವಿದರಿಗಳ ಅಂಜನೆ ಅಜಕಾರ ಬಾಲಕೃಷ್ಣ ಸೆಟ್ರಿಗೆ ಅಂಜನೆ ಇತ್ತಿನ ಮಾತ ಸೇರಿದಂಗೆ ಭಕ್ತಾಭಿಮಾನಿಗಳಿಗೆ ಆ ಕಲಾ ಮಾತೆಯನ ಶಾರದಾ ಮುಖಾಮಿಗೆ ಆರೋಗ್ಯ ಸುಖ ಸಮೃದ್ಧಿ ಕೊಡ್ತು ಅದನ್ನು ಮನೋತ್ತರದ ಇಂಜಿನ ಮನೋಕಾಮನಂಡು ಈ ಒಂದು ದಸರಾದ ಶುಭ ಆ ಒಂದು ಸಂದರ್ಭಗಳು ಮಾತ್ರ ದೇವರನ್ನ ಅನುಗ್ರಹ ಪಡ್ಕೊಂಡು ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ಗಡ್ಡು ಪಾತ್ರೆಗಳು ಅಪ್ಪನ ಪಾತ್ರ ಮಾಡ್ತಾರೆ. ಏಪ್ರಿಲ್ ನಮ್ಮನ್ನ ಬೆರಿಸಾಯಿ ಬರ್ಪುರಾದ ಹಿರಿಯ ನೆಂಚಿನ ವಿಜಯ ಬ್ಯಾಂಕ್ ನಿವೃತ್ತ ಮ್ಯಾನೇಜರ್ ನೆಂಚಿನ ಶ್ರೀ ಕೆ ಶೆಟ್ಟಿವೇರು ಬೆರಿಗ್ಲ ಸಂದಾವುದು ಪಾತ್ರ ಪರಿಚಯ ಮುಮ್ಮೇಳು ನಮ್ಮ ಈ ತುಳುನಾಡು ಬಲಿಯಂದರು ಬಲಿನ ಪಾತ್ರ ಮತ್ತೊಂದು ನಮ್ಮ ಯಕ್ಷಕಲಾ ಮಂಡಳಿದ ಗುಪ್ತಾಧ್ಯಾಯ ನೆಂಚಿನ ಸುಮಾರು 24 ಯಕ್ಷಗಾನ ತಾಳಮದ್ದಳ ಪ್ರಸಂಗಗಳು ವೇದಿಕೆ ಪ್ರಸ್ತುತಿ ಮಂತ್ರಂಚಿನ ಮೇರು ಪಪ್ಪ ಆರ್ಲ ಹತ್ತದಾರಿಯಾದ ಈ ಯಕ್ಷಗಾನ ಪ್ರಪಂಚಕ್ಕೆ 6ನೇ ಸೇವೆ ಸಲ್ಲಿದ್ದಾರೆ ಶ್ರೀ ದಿವಂಗತ ಶ್ಯಾಮ ಶೆಟ್ಟಿ ಬಣದು ಆರ್ನ ಮಗಳಾದ ವಕೀಲರ ಸುನೀಲ್ಕುಮಾರ್ ಶೆಟ್ಟಿ ಧರ್ಮ ಪತ್ನಿಯಾದ ಕಾಲಡಿ ಪುನಃ ಬೇತೆ ಬೇತೆ ಪ್ರಥಮವಾದ ದೇಶದ ಸಮಸ್ತ ಜನಕುಲಿಗಳ ನವರಾತ್ರಿ ಮಹೋತ್ಸವದ ಶುಭಾಶಯನು ಪನೊಂದು ನಮ್ಮ ಮುಕಾಂಬಿಕಾ ದೇವಸ್ಥಾನದ 47ನೇ ವಾರ್ಷಿಕ ನವರಾತ್ರಿ ಮಹೋತ್ಸವದ ಈ ಸಂದರ್ಭಡು ಮಹಾತ ಭಕ್ತರಿಗಳ ಯಾನ ಅಪ್ಪ ಮುಕಾಂಬಿಕೆನ ತರಪಡು ಮಾತಿರೆಲ್ಲ ಅಭಿನಂದನೆ ಕೊರೊಂದು ಮುಲ್ಪ ಪ್ರತಿ ವರ್ಷ ಭಕ್ತರಿನ ಸಂಖ್ಯೆ ಜಾಸ್ತಿ ಒಂದು ಬರೋದು ದಾಯಿಂದ ಬಂದಾಗ ಇಡೀ ಮಹಾರಾಷ್ಟ್ರಡೇ ಒಂದು ನಮ್ಮ ಮುಕಾಂಬಿಕಾ ದೇವಸ್ಥಾನ ಮನ್ಪಿನ ಬಾರಿ ಪ್ರಸಿದ್ಧಿ ಪಡೆದಿಂದ ಬಂದರೆ ಹಿಂಗೆ ಬಾರಿ ಹೆಮ್ಮೆ ಒಂದುಂಡು ಆಯಿತು ಒಟ್ಟಿಗೆ
ನವರಾತ್ರಿ ಮಹೋತ್ಸವಡು ಧಾರ್ಮಿಕ ಕಾರ್ಯದ ಒಟ್ಟಿಗೆ ಮುಲ್ಪ ಪ್ರತಿದಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಲ್ಲ ನಡೆದೊಂದುಂಡು. ಪ್ರತಿದಿನ ವಿವಿಧ ಮಂಡಳಿಗಳ ಹಿಡಿದು ಭಜನಾ ಕಾರ್ಯಕ್ರಮ ಅಂಜನೆ ವಿವಿಧ ಸಂಸ್ಥೆದ ಜನಕುಲು ಹಿಡಿದು ಮುಲ್ಪ ಭರತನಾಟ್ಯಂ, ಕಥಕ್, ಬೊಕ್ಕ ಒಡಿಸ್ಸಿ ನೃತ್ಯ, ಕರ್ನಾಟಕ ಸಂಗೀತ ಅಂಜನೆ ವೀಣಾವಾದನ, ಯಕ್ಷಗಾನ ತಾಳಮದ್ದಲೆ, ಯಕ್ಷಗಾನ ಬಯಲಾಟ ಇತ್ಯಾದಿ ಕಾಂಡೆ 1 ಗಂಟೆ ಹಿಡಿದು ಬಸ್ಸಿನ ರಾತ್ರಿ 1 ಗಂಟೆ ಮುಟ ದಿನಕ್ಕೂ ಸಾಧಾರಣ ಒಂಜಿ ಐನಾಜಿ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡ್ಕೊಂಡು ಬರೋದುಂಡು. ಅಂಜನೆ ಒಟ್ಟಿಗೂ 1 ದಿನಟು 42 ಕಾರ್ಯಕ್ರಮನು ಎಂಕುಲು ಮೂಲ ಆಯೋಜನೆ ಮಲ್ದೊಂದು ಪಂಡ್ರೆ ಎಂಕಲೆ ಭಾರಿ ಹೆಮ್ಮೆ ಆವೊಂದುಂಡು. ಐತ ಒಟ್ಟಿಗೆ ಮುಲ್ಪ ದಿನಂಪ್ರತಿ ನಡಪನ ಅನ್ನಪ್ರಸಾದ ವಿತರಣೆ ಒಂಜಿ ಭಾರಿ ಒಂಜಿ ವಿಶೇಷ. ದಿನಾಲ 5,000 ಜನ ಮುಲ್ಪ ಬತ್ತದ ಅನ್ನಪ್ರಸಾದವನ್ನು ಸ್ವೀಕಾರ ಮಲ್ಪೇರು. ಅಂಚನೆ ಹೆಚ್ಚಿನ ಸಂಖ್ಯೆಡು ಭಕ್ತರು ಬತ್ತದ ದೇವಿನ ಅನುಗ್ರಹವನ್ನು ಪಡೆಯೊಂದು. ಧರ್ಮ ಚಾವಡಿಗೆ ಬದುದು ಕೂಟದ ಕಲನು ಸೇರೋಂಡೆ. ಈ ಜಂಬು ಕುದುರದ ಬಡಕಾಯ್ದ ಮೈಂಡ್ ಗುಡ್ಡೆಡ್ದು ತೆನ್ಕಾಯ್ದ ಅರುವೆದ ಮುಕ್ಕಡಪು ಮುಟ್ಟಲ ಎನ್ನವೇ ಅರತಾನ. ತೆನ್ಕಾಯಿ ಬಡಕಾಯಿ ಸಮ ಪಾಲು ಪಟ್ಟಿ ಮಲ್ಪುನಗ ಎಂಕು ತೋಜಿದ ಬತ್ತಿನ ಮತ್ತೆರ್ಮೆದ ಕೊಡಿತುಂಡೆ ಈ ನಾಮಂದ ಸುದೆ ಬರಿ ಎನ್ನ ಕುಲತ ಹಿರಿಯಾಕುಲು ಪಂಡೆರು ಬಲಿ ಕೋಡದ ಬದುಕನ್ನು ನೆನ್ಪುದೀವಲ್ಲ. ಇನಿತ ದಿನನು ಸ್ವರ್ಗ ಮಲ್ತೊಲ್ಲ, ಎಲ್ಲದ ಸತ್ಯನು ಬೊಲ್ಪೊಂದು ತೆರೆಯೋಲ್ಲ ಅಂಚಂಡ. ಈ ಬಲಿನ ಬದುಕದ ಉದ್ದೇಶದಾದ ಯಾನು ಬೆನುಡಾಯನ ಕಚ್ಚದಾದ ಇಂಚಿನ ಮಾತ ಸದರ್ಲೆಗೆ ಎದುರು ತಿಕ್ಕೊಂಡತ್ತ ಯಾನು ಬಲಿಯತ್ತು ಬಲಿ ಏನ್ರೆ ಅವಳು 14 ಲೋಕಲ ಗೆಲ್ಪೊಡ ಅಂಡ ನೇಮದ ಹೋಮ ಮಲ್ಪೊಡು ನೆಕ್ಕಸಲಾದ ಪಾತಾಳದ 5 ಲೋಕ ಅಕ್ಕಸದ ಮೂಜಿ ಲೋಕ ಸ್ವರ್ಗದ ಆಜಿ ಲೋಕನು ಎನ್ನ ಸ್ವಾಧೀನ ಮಲ್ತನುಡು. ಇಂಚ ಗೆರತ್ತಿನ ಯಾನ ಬಡಕಾಯ್ದ ಮಾಡಾವನು ಬುಡ್ದು ತೆನ್ಕಾಯ್ದ ತುಳುನಾಡದ ಸಿರಿಸೀಮೆನು ಸೇರೋಂಡೆ. ಈ ತುಳುನಾಡಿನ ಸಿರಿಬೂಡು ಮಲ್ಪೊಡಿಂದು ಸಂಕಲ್ಪ ಮಲ್ತೆ ಯಾಗದ ಕುದುರೆನು ಬುಡಿಯ ಮಾತೆರ್ಲ ಎಂಕು ಸೇಜ ಪಾಲನೆ ಸಂದಾಯರು ಮಾನಾದಿಗೆಡು ಮಾನಾಯರು ಅಣ್ಣೆ ಶುಕ್ರದೇವರು ಉಡಲದ ಪೂವರಿನ ಸಂದಾಯರು. ಇನಿ ಈ ತುಳುನಾಡನ್ನು ಯಾನು ಎಂಚ ಮಲ್ತೊಂಡೆ ಪಂಡ ಈ ತುಳುನಾಡು ಬಲಿನ ಸಿರಿಬೂಡು ಇನಿರ್ದು ಬೊಕ್ಕ ಈ ತುಳುನಾಡು ಬಲಿಯೇ ಮಲ್ಲೆ 3 ಎಂಕೆ ಪೂಜೆ ನಾಗೆ ಭೂತ ಕೋಲ ಕಂಬಳ ಇಂಚಿನ ಮಾತ ಕಟ್ಟಲೆನು ಕೊಲ್ತೊಂಡೆ. ತುಳುನಾಡದ ಭೂತೊಳಿಯನ್ನ ಅರಂತಡಿಡು ಕುಲ್ಲಡು ತುಳುನಾಡ
ನಾಡಿನ ಪೊಲ್ತುದು ತುಳುವೆರೆಗೆ ಹೊಸ ಬದುಕು ಕೊರಡು ಪಂಪಿನವೇ ಎನ್ನ ಅಂಗು ತುಳುವಪ್ಪನ ಮಟ್ಟೆಲು ಮದ್ಮಾಲ ಆವಡು ಧರ್ಮ ಸಿರಿಪುರಡು ಬೆಗರ್ದ ಮರ್ಮದ ಕರ್ಮನು ತೆರಿಪಾಡು ಪಂಪಿನವೇ ಎನ್ನ ಬಯಕೆ ಈ ತುಳುನಾಡು ಸಿರಿಬೋಡು ಆವಡಾಂಡ ಸರ್ವೆಲ್ಲ ಎನ್ನ ಕೊದಿದಲೆ ಕ್ಷೇತ್ರದ ಮಹಾಶಕ್ತಿಲಯನಂಚಿನ ಮಹಾಗಣಪತಿ ಅಪ್ಪೆ ಮುಖಾಂಬಿಕೆನು ಅಂಚಿನ ವಾಸುಕಿ ನಾಗರಾಜ ದೇವರೇನು ಪಾದಗು ತರೆತಗ್ಗಾದು ನಮ್ಮ ಮುಖಾಂಬಿಕಾ ದೇವಸ್ಥಾನದ ಒಟ್ಟಿಗೂ 47ನೇ ನವರಥೋತ್ಸವ ಐಟು ವಿಶೇಷವಾದ 14 ವರ್ಷದಿಂಚಿ ನೂತನ ದೇವಸ್ಥಾನಡು ನವರಥೋತ್ಸವ ಆಚರಣೆ ಮಾಡ್ತಂದ್ರು 47 ವರ್ಷದ ದುಂಬು ಕೆಂಟಿಂದ ಕಾರ್ಮಿಕರು ಅಪ್ಪ ಮುಖಾಂಬಿಕೆನ ಫೋಟೋನು ತೀದು ಭಜನೆ ಮಲ್ತದು ಆಹ್ವಾನ ಮಲ್ತಂಚಿನ ಆ ಅಪ್ಪನ ಮುಖಾಂಬಿಕೆನ ಆಗಮನ ಒಂದು ಎಲ್ಲಿಯ ಗುಡಿಟ್ಟು ಪ್ರತಿಷ್ಠಾಪನೆ ಅದು ಅಲ್ಪ ಭಜನೆ ಪೂಜೆ ಆರತಿದೊಟ್ಟಿಗೂ ಅಲ್ಪ ಕಮ್ಮಿಳ್ಳ ಒಂಜಿ 31 ವರ್ಷ ಮುಟ್ಟ ಎಲ್ಲಿಯ ದೇವಸ್ಥಾನಡು ಆ ಆಚರಣೆ ಮಲ್ತದು ಅಲ್ತ ಬಕ್ಕ 14 ವರ್ಷದಿಂಚಿ ನಮ್ಮ ಈ ಕ್ಷೇತ್ರ ನೂತನ ದೇವಸ್ಥಾನಡು ದೇವರನ್ನ ಪ್ರತಿಷ್ಠಾಪನೆ ಮಾಡ್ತದೆ ಅಲ್ತ ಬಗ್ಗೆ ವಿಶೇಷವಾದ ಯಾಪನ್ನಾಗ ದುಂಬು ವರ್ಷ ಖಾಲಿ ನವರಥೋತ್ಸವ ಮಾಡ್ತಾನೆ ಅವಲ ಖಾಲಿ ಒಂಜಿ ದಿನದ ಅನ್ನ ಸಂತರ್ಪಣೆ ಅಲ್ಪ ಆವಂದಿತ್ತು ವರ್ಷಡು ಅಂಜನಾಗ ಮುಲ್ಪ ಇತ್ತ 14 ವರ್ಷದಿಂಚಿ ಕಮ್ಮಿಡ್ಲ ನವರಥೋತ್ಸವ ಹೊತ್ತಂದಲ್ಲ 325 ದಿನಟು ಕಮ್ಮಿಳ್ಳ 225 ದಿನ ಅನ್ನಪ್ರಸಾದ ಮುಲ್ಪ ನಿರಂತರ ನಡ್ತೊಂದುಂಡು ಐಟ್ಲ ವಿಶೇಷವಾದ ನವರಾತ್ರಿದ 10 ದಿನಟ್ಲ ರಡ್ಡು ಪೊರ್ತು ಭಕ್ತರಿಗೆ ಮುಲ್ಪ ಅನ್ನಪ್ರಸಾದ ಎಡ್ಡ ರೀತಿಡು ಭಕ್ತರನ್ನ ಮಾತ ಪದಾಧಿಕಾರನ ಮಾತ ಸಹಕಾರಡು ಮುಲ್ಪ ಎಡ್ಡ ರೀತಿ ನಡತೊಂದುಂಡು ವಿಶೇಷವಾದ ಅಪ್ಪ ಮುಖಾಂಬಿಕೆನು ಮಾತ ಭಜನದ ರೂಪಡು 6-5 ನಂಡಲ ಇನಿಕ್ ಈ ಕ್ಷೇತ್ರಡು ಕಲಾರಾಧನೆ ವಿದ್ಯಾರಾಧನೆ ಐತ ಒಟ್ಟಿಗೆ ಅನ್ನ ಪ್ರಸಾದ ಆರಾಧನೆ ಮಲ್ತೊಂದು ಆನಿಡ್ಬೇಕಲ್ಲ 5 ನಂಚಿನ ಅಂಜನಾಗ ವಿಶೇಷವಾದ ಮುಲ್ಪ ಯಕ್ಷಗಾನ ತಾಳಮದ್ಲೆಗೆ ಅಂಜನೆ ಭಜನೆಗೆ ಹೆಚ್ಚಿನ ಪ್ರತಿನಿತ್ಯದ ಕೊರದು ಐತ ಒಟ್ಟಿಗೆ ಅನ್ನದಾನಗಳ ಹೆಚ್ಚಿನ ಮುಲ್ಪ ಮಹತ್ವವನ್ನು ಕೊರಂದು ಐತ ಒಟ್ಟಿಗೆ ಕಮ್ಮಿಳಂಜಿ 14 ವರ್ಷದಿಂಚಿ ಜೋಕುಲ್ನ ಮುಲ್ಪ ಜಾಗದ ಅಭಾವ ಇತ್ತಿನ ಹತ್ರ ಈ ಎಲ್ಲಿಯ ಜೋಕುಲ್ನ ಶಾಲೆನೇ ಪ್ರಾರಂಭ ಮಲ್ತದೆ ಸೀನಿಯರ್ KG ಜೂನಿಯರ್ KG ಬಂದ ಈ ಶಾಲೆದ ಮುಖಾಂತರ ದೇವರಿಗೆ ಮುಲ್ಪ ಆರಾಧನೆ ಮಲ್ತೊಂದುಂಡು ಆ ವಿದ್ಯಾರಾಧನೆ ಮಲ್ತೊಂದುಂಡು ಅಂಚನೆ ಇನಿತ ಆಜಿನ ದಿನತ ಈ ನವರಥೋತ್ಸವ ಇನಿ ಕಾತ್ಯಾಯಿನಿ ಪನ್ಪಿನ ದುರ್ಗೆನ ಆರಾಧನೆ ಪ್ರಥಮವಾದ ಶೈಲಪುತ್ರಿ ಅಂಚಿನ ರಡ್ನೆ ಬ್ರಹ್ಮಚಾರಿಣಿ ಮೂಜಿನ ಚಂದ್ರಗಂಟ 4ನೇ ಕುಸುಮಾಂಡ 5ನೇ ಸ್ಕಂದ ಮಾತ ಇನ್ನು ಆಜಿನ ಕತ್ಯಾಯಿನಿ ಅಂಜಿನ 7ನೇ ದಿವಸ ಕಾಲರಾತ್ರಿ ಎಡ್ಮನ ದಿವಸ ಮಹಾಗೌರಿ ವರ್ಮನ ದಿವಸ ದೇವದೂತಿ ಪನ್ಪಿನ ವರ್ಮ ದುರ್ಗೆಲಿನ ಆರಾಧನೆ ಮಲ್ಪಂಚಿನ ಆ ವಿಶೇಷ ಪೂಜೆಯ ಪುರಸ್ಕಾರ ಮುಲ್ಪ ನಡತೊಂದುಂಡು ಮಾತ ಭಕ್ತರನ್ನ ಅಂಚನೆ ಸೇವಕರಿಪಿನಾಗಲಿನ ವಿಶೇಷವಾದ ಅನ್ನದಾನಗಳು ಮಸ್ತ್ ಆ ಸೇವಾಕರ್ತರು ಸೇವಕರೊಂದುಲ್ಲರು ಹೆಚ್ಚಿನ ರೀತಿಯಲ್ಲಿ ಬೇತೆ ಅರಿಯೆ ತಾರಾಯಿ ಬೇತೆ ವಸ್ತುಲು ಮುಲ್ಕು ದೇವರಿಗೆ ಅರ್ಪಣೆ ಮಲ್ತೊಂದುಲ್ಲರು ಅಂಚನೆ ದೇಣಿಗೆಲ ದೇವರ ದಯಟು ಬರೊಂದೇ ಉಂಡು ಅನ್ನದಾನಗೂ ಐತ ಒಟ್ಟಿಗೆ ದಹನಿಲ ಮಸ್ತ್ ನೆಕ್ ನೆಹರ ಉಂಡು ಐತ ಒಟ್ಟಿಗೆ ನಮ್ಮನ ದೇವಸ್ಥಾನದ ಪದಾಧಿಕಾರಿಗಳು ಮಾತ ದಿನ ರಾತ್ರಿ ಎಲ್ಲ ಪ್ರತಿಯೊಂದು ಸೇವೆಗಳ ಮುಲ್ಪ ಸಮಯ ಪ್ರಕಾರ ಹಾಜರಾದ ಪೊರ್ಲುಡು ಆ ಸೇವೆ ನಡತೊಂದುಂಡು ಅಂಚನೆ ಅರ್ಚಕರನಕನಲ ಅಂಚನೆ ನಮ್ಮ ತಂತ್ರದಾರನಲ ಪೂರ ಕೆಲಸ ಪೊರ್ಲುಡು ನಡತೊಂದುಂಡು ಅಂಚನೆ ದುಮ್ಮುಗುಲ ಇಂಚನೆ ಅಪ್ಪ ಮುಖಾಂಬಿಕೆಯ ಮಹಾಗಣಪತಿ ಅಂಚನೆ ನಾಗದೇವರು ದುಮ್ಮುಗುಲ ಇಂಚನೆ ನಿರಂತರ ನಡೆದು ಇಂಚನೆ ನನಾತು ಉತ್ತರೋತ್ತರ ಅಭಿವೃದ್ಧಿಯಾದಿ ಕ್ಷೇತ್ರ ಬೆಲವಾಡು ಮಾತ ಭಕ್ತರಿಗಳ ಆ ಭಕ್ತರನ್ನ ಎಂಚಿನ ಮನೋಕಾಮನೆ ಉಂಡು ಅವಿನ ಪೂರ ಆ ಅಪ್ಪೆ ಮುಖಾಂಬಿಕೆ ಅಗಲಿಗೆ ಅನುಗ್ರಹ ಮಲ್ಪಡು ಅಗಲ ಇಡೀ ಕುಟುಂಬ ಪರಿವಾರಗಳ ಆ ದೇವರನ್ನ ಅನುಗ್ರಹ ಶ್ರೀರಕ್ಷ ಸದಾ ಇಪ್ಪಡು ಪನೊಂದು ಮಾತರಿಗಳ ದೇವರನ್ನ ತಥಾಸ್ತು ಇಪ್ಪಡು ಪನೊಂದು ದೇವರಡೆಯನ ರಡ್ಡು ಪಾತ್ರನು ಅಪ್ಪ ಮುಖಾಂಬಿಕೆನ ಪಾದಗೂ ಅರ್ಪಣೆ ಮಾಡ್ತಾರೆ.
ದಲ್ಪೆಡು ಈ ಚೊಮ್ಮದ ಕೊಮ್ಮ ಕೊಂಚ ಪೆಟ್ಟು ಪಾರವೆ இந்த ಸಮಾತು ಈ ಲೋಕಕ್ಕೆ ತೋಚಲ್ಲ ದೇವರೇ ಯಾನ್ ಎರಡಕ್ಕೂ ಒಂದಿಲ್ಲ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.